ಫ್ರೆಂಡ್ಸ್ ಯಾನ್ ನಿಖಲ್ ನಮ್ಮ ಅಶ್ವಿನ್ ಕಯ್ಯಾರ್ ಇನ್ನಿದಾದ ಸ್ಪೆಷಲ್ ಬಂಡ ನಮ್ಮ ಕಯ್ಯಾರ್ದ ಒಂಜಿ ಮಿನಿ ವಾಟರ್ ಫಾಲ್ಗೆ ಪೋವಂದಿಲ್ಲ ಅಲ್ಪ ಒಂಜಿ ಎಲ್ಲಿ ಸ್ವಿಮ್ಮಿಂಗ್ ಮಲ್ಪೇರೆ ನನ್ನ ಫ್ರೆಂಡ್ಸ್ ನಕಲು ಮಾತ ಪೋತೀರು ಅಂಡ ಯಾನೆ ಒಂಚೂರು ಲೇಟ್ ಆದ ಪೋಪಿನಿ ಲೇಟೆಸ್ಟ್ ಅದು ಬೇರೆ ಒಂಚೂರು ಅಡ್ವೆಂಚರ್ ಆದ ನೆಟ್ಟೆ ಓಡಾಪುಂಡು ಮತ್ತೆ ಪೋಯಿ ನಿಕ್ಲೆ ಮಾತ ಇಂಚೆ ಬರೋಳಿ ಎಡ್ಡೆ ಪ್ಲೇಸ್ ಉಂಡು ನಮ್ಮ ಕಯ್ಯಾರ್ಡು ಸಿಕ್ಕಿಂಡದು ಪೋಪಿನ ಪ್ಲೇಸ್ ಮಾತ್ರ ಇಂಚ ಉಂಡು ಅಡ್ವೆಂಚರ್ ನಿಗಲ್ ತೋಳಿ ಎಂಚ ಓಪಿನಿ ಬಂದು ಜಸ್ಟ್ ಜಾರ್ದ ಮಾತ್ರ ದಾಳ ದಿಕ್ಕ ಒಂದು ಅಂಚಿನ ಗುಂಡಿ ಮಾತ್ರ ಇಪ್ಪುಂಡು ಹೋಯ್ ಆಟೆಗೆ ಎಂಚ ಉಂಡು ಜನ ಒಳ್ಳೆರ ಒಂದು ಗೊತ್ತು ಜಿಂಕ್ ಅವ ಓಪಿನ ಒಂಜಿ ಜಾಲಿಯೇ ಬೇಯ್ತದ ಮುಲ್ಪ ಏರಾಣ್ಲ ತಿಕ್ಕರ ಅಂತುಕ್ಕ ಎನ್ನ ಫ್ರೆಂಡ್ಸ್ ನಕ್ಲ ಮಾತ್ರ ಪೋತೀರು ಏತ್ ಜನ ಉಂಡು ಒಂದು ಗೊತ್ತು ಜಿಂಕ್ ಅಲ್ಪ ಪೋಯರ ಮಸ್ತ್ ಉಂಡು ಮಾತ್ರ ನಡಪೇರನ್ನ ಒಂಜಿ 100-200 ಮೀಟ್ರ್ ನಡಪೇರನ್ನ ಉಂಡು ಅವು ಡೌನ್ ಜಪ್ಪೇರೆ ಇತ್ತೆ ಮಲ್ಲೆಜ್ಜಿ ಡೌನ್ ಜಪ್ಪೊಳಿ ಬರ್ಪಿನೆಂಚೊಂದು ಓಡು ಓ ಆಲ್ಮೋಸ್ಟ್ ರೀಚ್ ಆಯಿ ನಾನು ಬಲ್ತೊಂದು ಬರ್ತೀನಿ ಅಲ್ಪಾರ್ದು ಯಾಪಂಡ ಮೆಕ್ಲು ಯಾಕಡೆ ಒಯ್ದೇರು ಯಾಣೆ ಲೇಟ್ ಆಯ್ನಿ ಇತ್ತೆ ಓ ಜಾರುವ ಒಂದು ಗೊತ್ತಿಚ್ಚಿ ಅಂಚನೆ ಉಂಡು ಮಾತ್ರ ಪ್ಲೇಸ್ ಜಾರುನಾ ಬೂರ್ನ ಲೆಕ್ಕ ಓ ಮೆಕ್ಕಲು ಒಳ್ಳೆರು ನಾಡು ನಿತ್ಯಾನು ಯಾಕಡೆ ಹೋಗ್ತಾರದ ಮೆಕ್ಕಲು ಓ ಮೆಕ್ಲೆ ನಾಡೊಂದು ಹೋಡಾನು ಅಣ್ಣ ಅಲ್ಪ ಒಳ್ಳೆರು ಹಲೋ ಹಲೋ ಗೈಸ್ ಓ ಅಲ್ಪ ಒಳ್ಳೆರು ಅಕ್ಲೆ ನಾಡೊಂದು ಎಂಚ ಹೋಗ್ತೀನಿ ಬೊಬ್ಬೆ ಬಾಡ್ನಕ್ಕೇನು ಸ್ವಲ್ಪ ಮತ್ತೆ ಪೋಯಿ ಎಂಚಲ ನಾನು ಬೋಂದಿಲ್ಲ ಬಾ ಮಾತ ಸ್ವಿಮ್ಮಿಂಗ್ ಮಾಡ್ತದ ಒಳ್ಳೆರು ಲೇಟ್ ಆಡು ಮಾತ್ರ ಆಡು ಬರ್ತೀರ ಅಕ್ಲು ಮಾತ ಏತ ಗಂಟೆಗೆ ಬೈತೀರಿ ಹಿಂಗೆ ಗೊತ್ತಿಜ್ಜಿ ಅಕ್ಲು ಯಾಕಡೆ ಕಾಲ್ ಮಾಡ್ತೀರಿ ಇತ್ತೆ ಯಾನು 100 ಸಲ ಕಾಲ್ ಮಾಡ್ತಾರೆ ರಿಸೀವ್ ಮಾಡ್ಪೂಜಾರು ಡ್ರೆಸ್ ಇನ್ನು ಮಾತು ಅಲ್ಪನೆ ಉಂಟು ಅದು ಇತ್ತು ಅಂಚ ನನ್ನ ಫ್ರೆಂಡ್ಸ್ ನಕ್ಲು ಮುಲ್ಪನೆ ಬಾಕಿ ಮಾತ ಬಾಕಿ ನಿಕ್ಲೆ ಒಂಜಿ ವ್ಲಾಗ್ ರೈಸಾಗ ಒಂದು ಯೋ ಸ್ಟೈಲ್ 18+ ಕಂಟೆಂಟ್ ಅವ ಯಾನ್ ಜಪ್ಪಡ ಯಾನ್ ಬರಡ ಓಕೆ ಅನ್ಸಿತ್ತು ಜಪ್ಪೆ ಮೊಬೈಲ್ 30 ಓಡಾಪುಂಡ ಅದು ಇದು ಪ್ಲೇಸ್ ಎಂಚುಂಡು ನಿಕ್ಲೆ ತೂಳೆ ಮಾತ ಬೋಪಿನಿ ಸ್ವಿಮ್ಮಿಂಗ್ ಆತ ಮಲ್ತದ ಅಂಡೆ ಮುಲ್ಪ ಸ್ವಿಮ್ಮಿಂಗ್ ಮಲ್ತೀನಿ ಎಟ್ಟೆ ಪ್ಲೇಸ್ ಸ್ವಿಮ್ಮಿಂಗ್ ಮಲ್ಪೇರೆ ಈ ಸೈಡ್ ಮಾತ್ರ ಎಲ್ಲೇ ವಾಟರ್ ಫಾಲ್ ಲೆಕ್ಕ ಉಂಟು ಮತ್ತು ಪ್ಯಾಕಿಂಗ್ ಮಾಡ್ಕೊಂಡು ಪ್ಯಾಕಿಂಗ್ ಆತ ಡ್ರೆಸ್ ಮಾಡಿದ ಬೋಪಿನ ಅಣ್ಣ ಅವ ಹೊಡೀನು ಮಾತ್ರ ಏನಿತ್ತ ಬಲ್ತದ ಒಳ್ಳೆಯರು ಚಟ್ನಿ ಮಾಡ್ದು ಬರ್ತದುಂಟು ಓ ನಾವು ಹೋಡೆ ನೆಟ್ಟೆ ವಾ ಏಸು ಬಲ್ಲೆಲ್ಲ ಹಾಕೊಂಡು ಸ್ವಲ್ಪ ಬಲ್ಲೆಡು ಬೋಪಿನ ಹಾಕ್ಲಿಕ್ಕೆ ಯಾವ ನಮಕ್ ಮತ್ತೆ ಹತ್ತು ಪ್ಲೇಸ್ ಇಂಚ ಮಾತ ಉಂಡು ನಮ್ಮ ಈ ಸೈಡ್ ಮುಲ್ಪದ ಒಂಜಿ ಎಲ್ಲ ಸೇತುವೆ ಒಂದು ಪಣ್ಣೊಳ್ಳಿ ಎಂಚುಂಡು ಪ್ಲೇಸ್ ಒಂಜಿ ಕಮೆಂಟ್ ಪಂಡ್ಲ ಅವ ಪ್ಲೇಸ್ ಲೈಕ್ ಕಾಂಡ ಇಡೆಗೆ ಬಲ್ಲೆ ಲೊಕೇಶನ್ ಕಯ್ಯಾಡು ಅಲ್ಪ ಅಂದಣ್ಣ ಎಂದಕ್ಕೆ ನೋಡ್ಚಿ ಏನಿಲ್ಲ ಮುಲ್ಪ ಬಸ್ತಿ ಬೊಕ್ಕ ಮಾತ ಲೊಕೇಶನ್ ಪಣ್ವೇರು ಬೊಕ್ಕ ಪ್ಲೇಸ್ ಎಡ್ಡೆ ಉಂಡು ಎಣ್ಣ ಲೆಕ್ಕಡು ಮೆಕ್ಲು ಬಲ್ತೊಂದು ಪೋಯರು ಯಾನು ಬೋಪಿನಣ್ಣ ಬರ್ಪಿನಂಚಲ ಬತ್ತೆ ನನ್ನ ಪೋಪಿನ ಇಂಚ ಮಿತ್ತ ಹೊಡತ ಅವೋ ಪೋಪಿನ ಪ್ಲೇಸ್ ಎಡ್ಡೆ ಉಂಡು ಯಾವತ್ತಲ್ಲ ಆಡು ಎಂಚ ಉಂಡು ಪೋಪಿನ ಪ್ಲೇಸ್ ಮೊದಲು ಮೊದಲು ಜಾರ್ದು ಗೋರ್ಲೆ ಇದೆ ದಾಳ ದಿಕ್ಕಂಡು ಲೈನ್ಗುಂಡು ನಮ್ಮ ಸೈಡ್ ಪೋಯ್ ನಾಲ್ಕು ಎತ್ತಿಯರು ಮಿತ್ತಿಗೆ ಅಣ್ಣ ಯಾಪೆತ್ತು 4 ಎತ್ತಿಯರು ಸ್ವಲ್ಪ ಬರ್ತೀರೇನೆ ಒಂಜಿ 5 ಮಿನಿಟ್ ಜಾಸ್ತಿ ಉಂಡತ ಯಾಕರ್ದು ಸ್ಟಾರ್ಟ್ ಮಾಡ್ದೆ ನಾನು ನಡಪೇರೆ ಇತ್ತೆಲ್ಲ ನಡ್ತಾ ಒಂದು ಒಳ್ಳೆ ಅಪ್ಪ ಟಯರ್ಡ್ ಆಂಡ್ ಒಂದಿನ ಮೂನೆ ನಿಕ್ಲಾಗ ನನ್ನ ಅಡ್ವೆಂಚರ್ ಫೀಲ್ ಮಲ್ಪೊಂದಿತ್ತಂಡ ಇಡೆಗೆ ಬರೋಳಿ ಎಡ್ಡೆಡ್ ಪ್ಲೇಸಸ್ ಉಂಡು ನಮ್ಮ ಕೈಯಾರ್ಡು ಇಂದು ನಮ್ಮ ಕೈಯಾರ್ದ ಕ್ಲೇ ಕೆಲವರಿಗೆ ಗೊತ್ತಿತ್ತು ಇಂಚಿನ ಪ್ಲೇಸಸ್ ಉಂಡು ಒಂದು ಆಂಡ ಐತೆ ವ್ಲಾಗ್ ತೋದ ಆಂಡ್ಲ ಗೊತ್ತವಡಿ ಕೆಲವರಿಗೆ
ಪಣ್ಣೊಂದಿಲ್ಲ ಬೊಡ್ಡಿ ಉಂಟು ಮಾತ್ರ ಹೂ ಟಯರ್ಡ್ ಅಂದು ಕುಂಟಂದು ಪೋಂದಿಲ್ಲ ಮುಳ್ಪಾರ್ದು ಆತ ಟಯರ್ಡ್ ಅಂಡು ತೋಜೋಡು ನಿಕಲ್ಡ 1 minute ನಿಕಲ್ ಇತ್ನಾಟ ಸೋಷಿಯಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಆಲೆ ಅಂಚೆ ನಿಕಲ್ ನಾ ಫ್ರೆಂಡ್ಸ್ ಶೇರ್ ಮಾಡ್ಬಿಡ್ಲೆ ನಾ ಬೇತೆ ಒಂಜಿ ವ್ಲಾಗ್ ಮೀಟ್ ಆಕ ಆತನೇಟ ವೆಯ್ಟ್ ಮಾಡ್ದೊಂದು ಇಪ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್.